ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನೀರು ತುಳಿ ಲಕ್ಕರೆ ತೀರ್ಜಿಡಲ್ಲ ಬೈದಿನಿ ಅನ್ನು ನಿಕ್ಕು ತುಯ್ಯರೆ ಮುಸುಟು ತುಳಿ ಹಾಕ್ತೀನಿ. ಉಪ್ಪು ಬಾರ್ದಿನಿ ಕುಕ್ಕುಲಕ್ಕೆ ಹಾಕ್ತೀನಿ. ತೆಮ್ಮ ಶುರು ಆಗ್ತದೆ, ಸ್ವರ ಶುರು ಚೂರು ನೈನ ಬಸಲ್ಲದ ಕಜಿಪು ಮಲ್ತದೆ. ಇದು ಬತ್ತೀನಿ ಕಜಿಪು ಬಾಯಿಗೆ ದಲ್ಲ ಪತ್ತುಜಿ ಅಂಚ ಬಸಲ್ಲದ ಕಜಿಪು ಮಲ್ತು ಬತ್ತೀನಿ. ಬಸಲ್ಲ ಪೆಲ್ತಾರಿ ಪಾಡ್ದು ಅಂತ ಓಮ ಪೂರ ಪಾಡ್ದು ಸ್ಟ್ರಾಂಗ್ ಅದೊಂಜಿ ಕಜಿಪು ಮಲ್ತದ್ದು ಬತ್ತೀನಿ. ಬಸಳೆ ಸೀತಾಗಿ ಮಾರಿ ನಂದೆಲ್ಲ ದಾದಂತ ಬಸಳೆ ಫ್ರಿಜ್ ಇತ್ತು ಕಂತಿದ್ದೀನಿ ಅಂಚ ಮಲ್ತೀನಿ. pan tamarikun kottara mochidala anchene ba
marvai da dasma puta ಶುಂಠಿ ದೇವ್ರೆ ನೀರುಳ್ಳಿ ಆನಿಯನ್ ಟೊಮ್ಯಾಟೊ ಕೊದ್ಯಾಡು ಸುಕ್ಕೋಗು ಮರ್ವಾಯಿ ಸುಕ್ಕ ಎಜ್ಜೆ ಬಾಬಾ ಪನ್ನೆಗೆ ಮವ್ವಾಯಿ ಸುಕ್ಕ ಲೈಟ್ ಉಪ್ಪು ಬಾಡ್ಗದೆ ಪನ್ನ ಮರ್ವಾಯಿಟ್ ಉಪ್ಪು ಉಪ್ಪುಂಡು ಆಲ್ರೆಡಿ ಅಂಚೆ ಚೂರು ಉಪ್ಪು ಬಾಡಿಯೇ రేపు కొద్దిగా ఓకే నన్నైతే ನಮ್ಮ మార్వై పాడుగా ಒಂದು ಪಾರ್ದು ಬೊಕ್ಕ ಮರ್ವಾಯಿಗೆ ಚಮಚ ಪಾಡ್ರೆ ಬೆಲ್ಲಿ ಚಮಚ ಪಾಂಡ ಬಾಯಿ ಬಿಟ್ಪುಜಿ ಮುಚ್ಚಿದು ಬಿಡೋಡು marvai ಟೇಸ್ಟ್ ತೂಕ ಹೆಣ್ಣ ಮಗೆ ಉಳ್ಳಿ ಎಲ್ಲಿಯ marvai ಸುಕ್ಕ ರೆಡಿ
ಬಲೆ ಬಸಲದ ಕಜಿಪು ಬಸಲೆಲ್ಲ ಪೆಲ್ತರಿಲ್ಲ ಕಜಿಪು ಮರುವೈ ಸುಕ್ಕ ಉಣುಕ ಬಚ್ಚಲದ ದಂಟು ಎಲ್ಲಿ ಆತಂಡು ಒರ್ತಿ ಸಬ್ಸ್ಕ್ರೈಬರ್ ಪ್ಲಾಸ್ಟಿಕ್ ಎಡ್ಡೆತ್ತು ಪಾಡ್ದೇರು ಅಂದು ಆ್ಯನ್ ಐಕೆ ಪಾಡ್ದೀನಿ ಅವು ವ್ಲಾಗ್ ಪ್ಲಾಸ್ಟಿಕ್ ಬ್ಯಾನ್ ಅವಳು ಅಂಡ ನಮ್ಮ ಬಾಯಿಡ್ ಮಾತ್ರ ಪನ್ಪ ಪ್ಲಾಸ್ಟಿಕ್ ಬ್ಯಾನ್ ಮಲ್ಪು ಬ್ಯಾನ್ ಆವಡ ಅಂಡ ನಮ್ಮ ಜನಕ್ಕಲ್ನಾಗ ಐಟೆಪ್ಪುನು ನಮ್ಮ ಇಲ್ಲ ಸುತ್ತಮುತ್ತ ನಮ್ಮ ಕ್ಲೀನ್ ಆದ ದಿಯಡ ಒಂಜಿ ಚಾಕ್ಲೇಟ್ದ ಬೆಗಡೆಲ್ಲ ಬೂರಂದಿಲ್ಲಕ ನಮ್ಮ ವರ್ಷ ಪೂರ್ತಿ ನಮ್ಮ ತೂಯಡ ಖಂಡಿತವಾದಲ್ಲ ಪ್ಲಾಸ್ಟಿಕ್ ಬ್ಯಾನ್ ಮಲ್ಪೋಲಿ ಯಾಪನಂಡ ಪ್ಲಾಸ್ಟಿಕ್ ತೊಟ್ಟೆ ಯೂಸ್ ಮಲ್ಪುನ ಬದಲು ನಮ್ಮ ಇಲ್ಲಡೆ ಒಂಜಿ ದಾದನಲ್ಲ ಕ್ಲಾತ್ ಜಿನ ನಮ್ಮ ನಿಜವಾದ ಬ್ಯಾನ್ ಮಲ್ಪರ ಸಾಧ್ಯ ಆಪುನ ಇಜ್ಜಂದು ಎಂಕೊಂಜಿ ದಾದನ ಡೌಟು ಯಾಪನಂಡ ಬ್ಯಾನ್ ಆಂಡಲ್ಲ ನಮ್ಮ ಮೀನು ಕಣಪಿನಿ ಇಂಚ ದುಂಬುದಾಕಲು ಪೂರ ಮೀನು ಕಣೊಂದಿತ್ತೀನಿ ಎಂಚ ಚೀಲ ತಂಗಿಸ್ತ ಚೀಲ ಅವಳ ಪ್ಲಾಸ್ಟಿಕ್ಕೇ ತಾನೆ ಅಂಚ ತುಯರ ಓಪುಂಡ ಒಂಚೂರು ಬಂಗಂಡು ದುಂಬುದ ಕಾಲದ ಅನುಸರಣೆ ಮಲ್ಪರೆ ಸಾಧ್ಯನಾ ನಾನ ಜನಕ್ಲನ ಕೈಟ್ ಒಂಚೂರು ಬಂಗ ಆಪುಂಡು ಅಂಡ ಮಲ್ತೆರಡ ಭಾರಿ ಎಡ್ಡೆ ಒಂದು ನಮ್ಮ ಇಲ್ಲಡೆ ನಮ್ಮ ಸ್ಟಾರ್ಟ್ ಮಲ್ಪೋಡು ಆಪುಂಡು ಫಸ್ಟ್ಗೆ ಆಪಗ ತನ್ನಾತಿಗೆ ಬ್ಯಾನ್ ಆಪುಂಡು ಅವೇ ನನ್ನ ಉಪ್ಪುನ ಒಂಜಿ ಉಂದು ಆತಿ ನಮ್ಮ ಕೈಟೇ ಉಪ್ಪುನು ಅದಕ್ಕೋಸ್ಕರ ಯಾನು ಆ ಒಂಜಿ ಖಾಲಿ ಜಸ್ಟ್ ಒಂಜಿ ಮಲ್ದಿನ ಮಾತ್ರ ನಾವು ತೆತ್ತಿದ ಒಂದು ಓಕೆ ನಿಕುಲು ಮಲ್ಪೋಚಿಂದಲ ಪಂತೆ ನಿಕ್ಲೆಗೆ ಒಂಜಿ ಆಸೆ ಎತ್ತಂಡ ಟ್ರೈ ಮಲ್ಪುಲೆಂದಲ ಪಂತೆ ನಿಕ್ಲೆಗೆ ಬಿಡ್ತೀನಿ ಓಕೆ.